ಎಸ್ ನಮ್ಮ ಕಂಬಳ ಬೆಂಗಳೂರು ಕಂಬಳ ಇಂದತ್ತ ಸಂಭ್ರಮ ನಮ್ಮ ಮಾತಲ್ಲ ನಮ್ಮೊಟ್ಟಿಗೂ ಮ್ಯೂಸಿಕ್ ಡೈರೆಕ್ಟರ್ ಏನಂತಿದ್ನ ಗುರುಕಿರಣ್ ಸರ್ ಒಳ್ಳೆರು ಇತ್ತೆ ಆ ಕಂಬಳದ ಸಾಂಗ್ಲ ಬೈದಂಡು ಬಾರಿ ರೈಸದಂಡು ಬೊಕ್ಕ ಮಸ್ತ್ ಜನ ತೂತೇರು ಕಂಬಳದ ಬಗ್ಗೆ ಕ್ರೇಜ್ ಜಾಸ್ತಿ ಅವನುಂಡು ಬೆಂಗಳೂರದ ಕಂಬಳಗೆ ಯಾನ್ಲ ಬರೋಡು ಒಂದು ಪನ್ಪಿಲೆಕ್ಕ ಭಾರಿ ಕ್ರೇಜ್ ಹೆಚ್ಚು ಅವನುಂಡು ಗುರುಕಿರಣ್ ಸರ್ ಬೆಂಗಳೂರು ಕಂಬಳ ಒಂಜಿ ಕನಮನ್ಸರ್ಲ ಎನ್ನಿ ಅನ್ನಂಚಿತ್ನ ಒಂಜಿ ಹೊಸ ರೀತಿದ ಒಂಜಿ ಆಲೋಚನೆ ಐಟ್ ಸಂಪೂರ್ಣ ಇನ್ವಾಲ್ವ್ ಅದುಲ್ಲರು ಬೆಂಗಳೂರು ಕಂಬಳ ಅಂದು ಪಂಡಿ ಕೂಡಲೇ ಫಸ್ಟ್ಗೆ ಬೆಂಗಳೂರು ಕಂಬಳನ ಅಂದ್ ನಮ್ಮ ಪ್ರಶ್ನೆ ಪೋನ್ ಇರೇಗ ಒಂಜಿ ಬೆಂಗಳೂರು ಕಂಬಳದ ಕಾನ್ಸೆಪ್ಟ್ ಬತ್ತಿ ಕೂಡಲೇ ದಾದಂತ ಸರ್ ಇದು ಒಂದು ಆ್ಯಕ್ಚುಲಿ ಹೆಂಗೆ ಸುರುಕು ಬಂದಾಗ ಒಂಜಿ 2 ವರ್ಷ ಕೇನೊಂದಿತ್ತೆ ಮಲ್ತೊಂದು ಗ್ಯಾಪ್ ಅಂದು ಎನ್ನಡೆ ಬಂದಾಗ ಹೆಂಗೆ ಇಟ್ ವಾಸ್ ಸ್ಟಿಲ್ ಆನ್ ದ ರಾ ಸ್ಟೇಜ್ ಹೊರ ಏನು ಆ್ಯಕ್ಚುಲಿ ಎಂಚ ಬಂದಾಗ ಇತ್ತ ಪಬ್ಲಿಕ್ ಇಡ್ ಓಲ ಸಂಘ ಸಂಸ್ಥೆ ಹತ್ತಿರ ಇಟ್ಲ ಮಿಂಗಲ್ ಆತಜಿ ಅಂಚೆ ಒಂದು ಪೋಡಿಗೆ ಎಂಚ ಎದುರು ಪೋಪಿನ ಬಿಡ್ಸ ಬಣ್ಣಗ ಈ ಪಬ್ಲಿಕ್ ಇಡ್ತಾನೆ ಯು ಆರ್ ಅಕೌಂಟೇಬಲ್ ದಾಲಾಂಡ್ಲ ಹೆಚ್ಚು ಕಮ್ಮಿ ಅಂಡ ಜನಕ್ಲಿಗೆ ನೆರ್ರೆ ಒಂಜಿ ವಸ್ತು ಆಪುಂಡು ಅಂಚ ಬೋಡ ಬಡ್ಸ ಅಂದಿತ್ತಂದೆ ಐಡ್ದು ಬೇಕು ಅಂತ ಡಿಸ್ಕಷನ್ ಮಾಡ್ತದೆ ಬೇಕು ಊರ್ಡು ಕಂಬಲ ಒಂದು ಊರ್ದ ಸಂಸ್ಕೃತದ ವಿಷಯ ಬಂದಾಗ ಮಲ್ಪಂದೆ ಬೇತೆಯರು ಮಲ್ಪಡು ಮಲ್ಪೋಡ ಆಪುಂಡು ಜಪ್ಪೋಡ ಆಪುಂಡು ಅಂಚ ಎನ್ನದು ಒಂದಕ್ಕೆ ಇನ್ವಾಲ್ವ್ ಆಯ್ನೆ ಒಂದು ಕಂಬಳ ಒಂಜಿ ಅತಿ ಅನ್ಪಂಡ ಇಟ್ ಈಸ್ ಒಂಜಿ ಸಾಂಸ್ಕೃತಿಕ ಉತ್ಸವ ಲಕ ಮಲ್ತಂದ ಇತ್ತೆ ಕಂಬಳ ಬಣ್ಣಗ ಬಜ್ಜಿ ಒಂಜಿ ಕಂಬಳ ಅಂದ ಮೂಲತ ನಮ್ಮ ತುಳುನಾಡದ ಅಲ್ಪದ ಕಲೆ ಸಂಸ್ಕೃತಿ ತನ್ನದಾದ ಬಣ್ಣಗ ಇತ್ತೆ ಇರ್ನ ಆಟಿಕಡಂಜಾವಡು ಚೆನ್ನು ನಲಿಕೆ ಮಾಂಕಾಳಿ ನಲಿಕೆ ಒಂದು ಪೂರ ಊಡ್ದಷ್ಟೇ ಮುಲ್ಪದ ಜನಕುಲು ತೂದು ಪೂಜೆ ಕಂಗೀಲು ಕರಂಗೋಲು ಒಂದು ಪೂರ ಮುಲ್ತ ಜನಕುಲು ತೂವಂದಿನ ಉನ್ನೇನು ಎಂಕುಲು ಮುಲ್ಪ ಜನಕುಲ ನಡುವೆ ಒಂದುಲ ಶೋಕೇಸ್ ಮಲ್ಪ ಇತ್ತ ನಮ್ಮ ಊರ್ದ ತುಪ್ಪೆ ಒಂದು ಪೂರ ಅವೇನು ತೂವಂದಿನ ಇತ್ತದ ಜೋಕುಲು ತೂವಂದಿನೇನು ಒಂಜಿ ಡಿಸ್ಪ್ಲೇ ಮಲ್ತವನಲ್ಲ ಈ ಪರ ಸಾಮಾನ ಅವಡು ಒಂಜಿ ಎಕ್ಸಿಬಿಷನ್ ಪ್ಯಾಟರ್ನ್ ಅಂಚ ಒಂದು ಬಜಿ ಅವೊಂದತ್ತು ಇಟ್ಸ್ ಕೂಡ ಮ್ಯೂಸಿಕ್ ಫೆಸ್ಟ್ ಉಂಡು ಡ್ಯಾನ್ಸ್ ಫೆಸ್ಟ್ ಉಂಡು ಎಂಕ್ಲೆ ಯಾನ್ ಪರ್ಫಾರ್ಮ್ ಮಲ್ತಂದ್ರೆ ಮಾಲ್ಗುಡಿ ಶುಭ ಬರೋಂದುಲ್ಲೇರು ಇಂಚಿರ್ದು ಅರ್ಜುನ್ ಜನ್ಯ ಬರೋಂದುಲ್ಲೇರು ಶಮಿತಾ ಇಂದು ಇಟ್ಸ್ ಲೈಕ್ ಒಂಜಾತ್ ಮ್ಯೂಷನ್ಸು ಈ ಕಾಮಿಡಿ ಶೋ ತಗೊಲ್ ಪ್ರಶಂಸಾ ತಗೊಲ್ ಬರೋಂದುಲ್ಲೇರು ನಮ್ಮ ಕುಡ್ಲದ ಮಿಜಾರ್ ಟೀಮ್ ಬರೋಂದುಂಡು ಮುಲ್ತ ಝೀದ ಕಾಮಿಡಿ ಕಿಲಾಡಿಗಳುದ ಬರೋಂದುಲ್ಲೇರು ಗಿಲಿಗಿಲ್ದ ಆರ್ಟಿಸ್ಟ್ ಬರೋಂದುಲ್ಲೇರು ಕಲ್ಕತ್ತಾದ ಒಂಜಿ ಇಂಡಿಯಾದ ಟಾಪ್ ಒಂಜಿ ಡ್ಯಾನ್ಸ್ ಟೀಮ್ ಉಂಡು ಅವು ಬರೋಂದುಂಡು ಅದು ಪನಗ ಜನಕ್ಲಿಗೆ ಫುಲ್ ಟೈಮ್ ಎಂಟರ್ಟೈನ್ಮೆಂಟ್ ಉಂಡು ವಜಿ ಒಂಜಿ ಕಂಬಳ ತೂಪಿನ ಅವತ್ತು ಬತ್ತನ್ನ ಮೂಲು ಇವನ್ ದ ಸೆಟಪ್ ಇಟ್ಸ್ ಅ ಮ್ಯಾಸಿವ್ ಸೆಟಪ್ ಫುಡ್ ಫೆಸ್ಟ್ ಉಂಡು ಊರ್ದ ಪಿದಾಯದ ಪೂರ ನಮೂನದ ಫುಡ್ ಶೋಕೇಸ್ ಮೂಲ ಮಲ್ತೊಂದಿಲ್ಲ ಇಟ್ಸ್ ಎ ಕಂಪ್ಯಾರಿಟಿವ್ ಯಾಮನ್ಪುಂಡ ಬೆಂಗಳೂರು ನಡಪುನ ದಿಸ್ ಇಸ್ ಒನ್ ಆಫ್ ದ ಬಿಗ್ಗೆಸ್ಟ್ ಇವೆಂಟ್ ಕರಾವಳಿ ಉತ್ಸವ ಅಂದು ಇಡೀ ಇಂಡಿಯಾದ ಉತ್ಸವನೇ ಅಂದು ಒಂದು ಈ ವರ್ಷ ಸುವರ್ಣೋತ್ಸವ ನಮ್ಮ ಕರ್ನಾಟಕದ ಐಕ್ ಎನ್ನಲೆ ಕೊಡು ದಕ್ಷಿಣ ಕನ್ನಡ ಉಡುಪಿದ ಕೊಡುಗೆ ಅಂದೆ ಬನ್ನೊಲ್ಲಿ ಬೊಕ್ಕ ಒಂದು ದಿಸ್ ಒಂಜಿ ಬಣ್ಣದಾದ ಬಣ್ಣಗ ನೆಟ್ ಇಟ್ಸ್ ಎ ಟೂರಿಸಮ್ ಡೆವಲಪ್ಮೆಂಟ್ ಸ್ಕೀಮ್ ಅವಾರ್ಡ್ ಇಟ್ಸ್ ಎ ಟೋಟ್ಲಿ ಒಂಜಿ ಏಪಲ್ ನಮ್ಮ ಬೇತೆ ಕಲ್ಚರ್ ನಮ್ಮ ಸೆಲೆಬ್ರೇಟ್ ಮಲ್ಪ ನಮ್ಮ ತನನ ನಮ್ಮ ತೋಜ ಶೋಕೇಸ್ ಮಲ್ಪುಜ ಇತ್ತ ಓಲ ವ್ಯಾಲೆಂಟೈನ್ಸ್ ಡೇನ ಕುಡಂಜಿ DJ ಶೋ ಅವು ಪೂರ ಬುಡ್ದು ನಮ್ಮ ಕಲ್ಚರ್ದ ಶೋ ಮಲ್ಪುನ ಎನ್ನಲೆ ಕೊಡು ಎಂಕವು ಮಸ್ತ್ ಇಷ್ಟ ಅನ್ವಂತ ಓಕೆ ಸರ್ ಈ ಮ್ಯೂಸಿಕ್ ಇತೇರೆ ಪಂಡರ್ ಯಾನುಂಚಿತ್ನ ಈ ಸಂಘ ಸಂಸ್ಥೆಲೆಡು ಬರೋ ಗುರುತಿಸೋ ಒಂದು ಇಜ್ಜಿಂದು ಇತೇರು ಕಾರ್ದಿತರು ಒಂಜಾತು ದಿನ ಆಂಡ್ ನಿರಂತರವಾದ ಬರೋಂದುಲ್ಲರು ಶ್ರಮ ವಹಿಸೋಂದುಲ್ಲರು ಎಂಚ ಅನ್ಸೋಂಡು ಇತ್ತೆ ಅತ್ತು ದುಮ್ಮಿ ಇತ್ತ ಎಂಕ್ಲೆಗೆ ದಾದ ಪುಣ್ಣ ಇತ್ತ ಎಂಕುಲ್ ಇವೆಂಟ್ಸ್ ಮಲ್ಪನಾಗ ಇಟ್ ಈಸ್ ಒನ್ ಮ್ಯಾನ್ ಶೋ ಬನ್ನ ಎಂಕುಲೆ ಮಲ್ಪುನ ನೆಟ್ ಅಂಜಾತು ನೆಟ್ ಪನ್ನಾಗ 10 ಕಮಿಟೀಸ್ ಮಾತಾಡಪಲ್ಲ ಎಜೆಸ್ಟ್ ಅವನ್ ಪೋನಾಗ ವಿಚ್ ಇಸ್ ಐ ಆಮ್ ನಾಟ್ ಯೂಸ್ ಟು ಅವು ಇತ್ತೆ ಫಸ್ಟ್ ಟೈಮ್ ಯೂಸ್ ಆಪಿನಿ ಸೊ ನೆಟ್ಟೊಂದು ಬೇತ ಥರ ಥ್ರಿಲ್ ಉಂಡು ಲೈಕ್ ಗೋಯಿಂಗ್ ಟುಗೆದರ್ ಬೇತ ಥರ ಥ್ರಿಲ್ ಉಂಡು ಬೊಕ್ಕ ಒಂದು ಇತ್ತೆ ಒಂದುಲ ವಿ ಆರ್ ಎಕ್ಸ್ಪೆಕ್ಟಿಂಗ್ ಒಂದು ಎನ್ನೆಲೆ ಕೊಡು 4 ಲಕ್ಷ ಜನ ಬರ್ಪಿನ ಅಂದಾಜು ಉಂಡು ಇಟ್ಸ್ ಆ ಹ್ಯೂಜ್ ಇವೆಂಟ್ ನನ್ಲಿಕ್ಕೆ ಕೊಡು ಆರ್ಗನೈಸೇಷನ್ ಮಸ್ತ್ ಸ್ಟ್ರಾಂಗ್ ಉಂಡು ಮಾತಾರಲ್ಲ ಪಣ್ಣಂಗೆ ಲೀಡರ್ಸ್ ಹೆಡ್ಡಲ್ಲಿ ನಮ್ಮ ಇಟ್ಟು ಬೊಕ್ಕ ಪೂರ ನಮ್ಮ ಸಪೋರ್ಟ್ ಕಡೆ ಮಾತಾರಲ್ಲ ಕೊಡ್ತೇವೆ ಅಮ್ಮನ್ಬಿನಿ ಎಂದತ್ತು ಪೂರ ಮುಲ್ತ ಬ್ಯಾಂಗ್ಳೂರ್ದ ಪೂರ ಸಂಘ ಸಂಸ್ಥೆಯಲ್ಲಿ ಅಂದರೆ ಕೊಡು ಪೂರ ಜಾತಿ ಸಂಘಟನೆ ಅವಾರ್ಡ್ ತುಳು ಸಂಘಟನೆ ಇದು ಮೂಲಂಜಿ ಎನ್ಮ 10 ತುಳು ಸಂಘಟನೆ ಉಳ್ಳಿಲ್ಲ ಆ ತುಳು ಸಂಘಟನೆ ಎಲ್ಲ ಪೂರ ಒಟ್ಟಿಗೆ ಅದು ಮಾತೆರೆಲ್ಲ ಒಟ್ಟಿಗೆ ಆದ ಮಲ್ಪುನ ಪ್ರೋಗ್ರಾಮ್. ಓಕೆ
ಸರ್ ಇಡೀಗೆ ಕರಾವಳಿ ದಕ್ಕಲು ಹತ್ತಂದು ಇಡೀ ಕರ್ನಾಟಕ ದಕ್ಕಲು ಮಾತೆಲ್ಲ ಬರ್ಪೇರು ಬಂಡ ಬೆಂಗಳೂರು ಅಂಚೋಂಡು ಇರೇಗೆ ಏನ ಸೆಲೆಬ್ರಿಟಿ ಫ್ರೆಂಡ್ಸ್ ಅವಡು ಅಕ್ಲು ಪೂರ ಇಂದೆತ್ತ ಬಗ್ಗೆ ದಾದ ಅಂದು ರಿಯಾಕ್ಷನ್ ಪೂರ ಕೊಡ್ತಾರೆ ಎಂಕಲ್ ಲೆಪ್ಪರ ಹೋಗ್ತೀನಿ ಬಲ್ಲೆಂದು ಬಂಡ ಫಸ್ಟ್ ಅಕುಲೇ ಅನ್ಪಿನಿ ಏಪ ಮರ ಎಂಗ್ಲಿಗೆ ತೂಡು ನಿಕೇಂದು ಎಂಕಲ್ ತೂಡು ಎಂಕಲ್ ಬರ್ಪ ಅಂತ ಇದು ಯಾನ್ ಪನ್ಪಿನ ಯಾನ್ ಇನ್ವೈಟ್ ಮಲ್ಪನಾಗನೆ ಆಯ್ತಾ ಹಿಡ್ದು ಜಾಸ್ತಿ ಡಬ್ಬಲ್ ಅಕ್ಲಿಗೆ ಇಂಟ್ರೆಸ್ಟ್ ಅಕ್ಲಿಗೆ ಒಪ್ಕೊಂಡು ಸೊ ಮಾತಾಡಲ್ಲ ಮುಲ್ತಾ ಸೀನಿಯರ್ ಆರ್ಟಿಸ್ಟ್ ಮಾತಾಡಲ್ಲ ಬರ್ಪೇರು ಬಂತೇರು ಸೊ ಒಂಜಿ ಅಫಿಷಿಯಲ್ ಇನ್ವೈಟ್ ಡೆಫಿನೆಟ್ ಕೊರ್ರೆ ಉಂಡು ಬೊಕ್ಕ ಕುಡ್ಲ ಬೇಸ್ದ ಮಾತಾಡಲ್ಲ ಐ ಥಿಂಕ್ ಮಾತಾಡಲ್ಲ ಸಪೋರ್ಟ್ ಉಂಡು ಮಾತಾಡಲ್ಲ ಸಪೋರ್ಟ್ ಮಲ್ಪರೆಂದೇ ಬರ್ಪ ಅನ್ನುವಂತೆ ಓಕೆ ಗುರು ಸರ್ಗೆ ಕಂಬಳ ಅಂದು ಮಂಡಿ ಕೂಡಲೇ ದಾದ ನೆನಪಾಪ ಇಂಕುಲಿ ಇಲ್ಲೇ ಪುನಃ ತಪ್ಪಾದ ಅಂತೀನಿ ಇಲ್ಲಡು ಬಿಡು ಒಂದು ಕಂಬಳ ಬೇರೆ ಆ ಫೋರ್ಸ್ ಉಂಡು ಅದೇ ಕಂಬಳ ಬಣ್ಸಾತಿಗೆ ಒಂಜಿದ ದಾಪುಂಡು ಆ ಎಂಕಲ್ ದುಮ್ಮು ಎಂಕಲ್ ಪೋಂಡ ಇಡೆ ಮುಟ್ಟ ಕೆಸರು ಅದೇ ಬರ್ತೀನಿ ಪಣಗ ಇಡೀ ಆ ಪೋರ್ಷನ್ ಕೆಸರು ಉಪ್ಪು ನಂಗೆ ಇತ್ತೆ ಓಕೆ ಕಾಂಕ್ರೀಟ್ ಉಂಡು ಕಾರ್ಪೆಟ್ ಉಂಡು ಇತ್ತೆ ಎಂಕಲ್ ಗೆಸ್ಟ್ ಆದ ಪೋನ ಎಂಗ್ಲೇ ಗೊತ್ತು ನಾವು ಜಾಸ್ತಿ ಶೂಸ್ಗಳ ಮಣ್ಣು ಹಾಪುಜಿ ದುಮ್ಮು ಪೋಂಡ ಸಾಧಾರಣ ಪ್ಯಾಂಟ್ ಗಿಂಟಿಲ್ಲ ಕೆಸರು ಅದೇ ಬರ್ತೀನಿ ಆ ಫೋರ್ಸ್ ಬೊಕ್ಕ ಆ ಥ್ರಿಲ್ ಉಂಡು ಅದು ದುಂಬುದ ಒಂಜಿ ಮೈಕ್ ಅವಾರ್ಡ್ ಇತ್ತೆ ಅಂಚ ಪೂಜೆ ಆ ದುಂಬುದ ಆ ಎಂಕ್ಲಿಗೆ ಎಲ್ಲಿಯದ ನೆನಪು ಇತ್ತೆ ಎನ್ನ ಇಲ್ಲ ಬದಿಟ್ಟು ಕದ್ರಿ ಕಮಲ ನಡ್ತು ಅಂತ ಇತ್ತೆ ಒಂದು ಸಮಯ ಉಂಡು ಮತ್ತು ಎಂಕಲ್ ಕದ್ರಿ ಕಮಲ ಬಣ್ಣ ಎಂಕಲ್ ಡೆಫಿನೆಟ್ ಅಲ್ಪ ಇತ್ತು ಅಂತ ಡೆಫಿನೆಟ್ ಅಲ್ಪ ಎಂಕಲ್ ಫುಲ್ ಗ್ಯಾಂಗ್ ಇತ್ತು ಅಂತ ಸೊ ಆ ಥ್ರಿಲ್ ಉಂಡು ಅದು ಎಲ್ಲಿಯಪ್ಪನ ಥ್ರಿಲ್ ಹೆಂಗೆ ಗೊತ್ತಿಜ್ಜಿ ಅವೆಲ್ಲ ಬ್ಯಾಕ್ ಟು ಆ ಪರತ ನೆನಪು ಪಿರವರ್ಪುಣದು ಸರ್ ಇದೆ ಬೆಂಗಳೂರು ಇರು ಅರಮನೆ ಮೈದಾನ ಬಂಡ ಇರೆಗೆ ಸುಮಾರು ಪ್ರೋಗ್ರಾಮ್ ಅಲ್ದರು ಅರಮನೆ ಮೈದಾನದ ಕರೆ ಇತ್ತ ನಿರ್ಮಾಣ ಆತು ಎಂಕ್ಲೆ ಇನ್ನು ಬತ್ತಿನ ಕೂಡಲೇ ದಾದ ಬಂಡ ಉಂಡ ಬೆಂಗಳೂರದ ಟ್ರಾಫಿಕ್ ಇರ್ತು ಉಲಾಯ್ ಬತ್ತದ ಕೂಡಲೇ ಎಂಕ್ಲೆ ಬೆಂಗಳೂರು ಹತ್ತಪ್ಪ ಒಂದು ಓಲ ಒಂಜಿ ಎಂಕ್ಲನ ಊರದ ಕಂಡಾಡುಲ್ಲ ಅಂತ ಬಂದ್ಬೇಕ ಕರೆ ಅವು ನಿರ್ಮಾಣ ಅಪುರ ಒಂಜಿ ಮಲ್ಲ ಟೆನ್ಷನ್ದ ಬೆಲೆ ಅವು ಪೂರ ಆತನಿತೆ ಒಂಜಿದಾದ ಬಣ್ಣಗ ಮೂಲ ಬನ್ನಾಗ ಒಂಜಿತ್ತು ನಿಂಚ ಬೆಂಗಳೂರು ಬರ್ಸಜ್ಜಿ ಕಂಬಳ ಏನೋ ಅನ್ಸದ ಕರೆ ಶುರು ಮಲ್ದಂದ್ರೆ ಬರ್ಸದ ಮಹಾಪೂರಮ ಸೊ ನೆಟ್ ನೆಗೆಟಿವ್ ಇಜ್ಜೆ ಏಮನ್ ಪಂಡದಾದ ಗೊತ್ತ ಸುರುದು ಹೆಂಗಲ್ಲ ಕರೆ ಪೂಜೆ ಶುರು ಮಲ್ತಿನ ಹಿಡಿದು ಪಾಸಿಟಿವಿಟಿ ಉಂಡು ಬೊಕ್ಕ ಕುಡಂಜದ ಒಂದು ನಸೀಬಿಡು ತಿಕ್ಕದಿನ ಒಂದು ಜಾಗ ವಾಡು ಮಾರಣಿ ಎಂಕ್ಲೆ ಬಣ್ಣ ಗಿಫ್ಟ್ ಮಲ್ತೀನಿ ಬಂದೋಡು ಒಂಥರ ಜಾಗನತ್ತು ಈ ಪ್ರೋಗ್ರಾಮಿಗೆ ಎಂಕ್ಲಿಗೆ ಸಾಧಾರಣ ಒಂಜಿ ತಿಂಗಳದ ಎಂಕ್ಲಿಗೆ ದಾಲ ಜಾಸ್ತಿ ದುಡ್ಡು ಖರ್ಚು ಮಲ್ಪಾವಂದೆ ಎಂಕ್ಲಿಗೆ ಸಾಧಾರಣ 25 ಎಕರೆ ಒಂಜಿ ತಿಂಗಳು ಕರೆ ಮಲ್ಪ್ಲೇನಿಗೆ ದಾದ ಬಿಡ್ತಾನೆ ಮಲ್ಪ್ಲೇನು ಬಿಡ್ತಾರೆ ಅವು ಏರ್ಲ ಮಲ್ಪುಜಾರ ಅಂಚ ಈಗ ಒಂಜಿ ಟೋಟಲ್ ಗ್ರೌಂಡ್ ಎಂಕ್ಲಿಗೆ ದೆತೋನ್ಲೆ ಬಂದು ಕೊಡ್ತಾರೆ ಸೊ ಅವೇನು ಅರೇನು ಒಂದು ಐ ಥಿಂಕ್ ಮರಪರ ಪೂಜಿ ಶಿ ಈಸ್ ಒನ್ ಆಫ್ ದ ಮೇನ್ ಒಂದೇ ಇಜಿನ ಅಜ್ಪ ಎಕರೆ ಬೆಂಗಳೂರದ ಸೆಂಟರ್ ಡೈರೆಕ್ಟ್ ಪಣ್ಣೆ ಕುಡ್ಲಾಡವಾಡು ಒಲ್ಲ ಹಲ್ಲಿಡ್ಲ ತಿಕ್ಕುಜಿ ಇನಿಕ ಬೆಂಗಳೂರು ಸೆಂಟರ್ಡ್ ಅಜ್ಪ ಎಕರೆ ಮಲ್ತೊಂದಿಲ್ಲ ಪಣ್ಣ ಅವೇ ರೆಕಾರ್ಡ್ ರೆಕಾರ್ಡ್ ಓಕೆ ಜನಲ ಮಸ್ತ್ ಜನ ಸೇರುವೆರು ಆಯ್ತೊಟ್ಟಿಗೂ ಭಾರಿ ಕ್ರೇಜ್ ಉಂಡು ಊರ್ದಾಕ್ಲೆ ಕ್ರೇಜ್ ಉಂಡು ಬೆಂಗಳೂರು ಎಂಕಲ್ನ ಎರುಕುಲು ಬಲಿಪುಂಡು ಆ ಎರುಕುಲು ಸೆಲೆಬ್ರಿಟೀಸ್ ಅಂದು ಪಣ್ಪುಲ ಕಡೆ ಮಾತೆಲ್ಲ ತೂಪೇರು ಈ ಕಾಂತಾರ ಬತ್ತಿ ಬುಕ್ಕ ಮಾತೆರೆ ಒಂಜಿ ಕಂಬಳದ ಕ್ರೇಜ್ ಬಂದು ರೆಡ್ಡಿಲ್ಲ ಒಂಜಿ ಡೆಫಿನೆಟ್ ಆದ ಅನ್ಬೇಕು ಕಾಂತಾರ ಬತ್ತಿ ಬುಕ್ಕ ದಕ್ಷಿಣ ಕನ್ನಡದ ಕಲ್ಚರ್ ಪಿದಾದಕ್ಕಲೆ ಗೊತ್ತಾಗ ಕುಡಂಜಿದ ಪಣ್ಣ ಕಾಂತಾರನ ಇಷ್ಟ ಪರ್ದ ಕಾರಣಲ್ಲ ದಕ್ಷಿಣ ಕನ್ನಡದ ಕಲ್ಚರ್ ಒಂಜಿ ಆ ಶೋಕೇಸ್ ಮಲ್ತಿನ ಒಂಜಿ ಪನ್ನೋಡು ಥ್ಯಾಂಕ್ಸ್ ಮಾಡೋರು ಪಣ್ಣಗ ಇದಕ್ಕೆ ದೈವ ದೇವೇರ್ನ ನೆಗೆಟಿವ್ ಇಜ್ಜನ್ನ ಪಾಸಿಟಿವ್ ಇಡು ತೋಜಾದಿನೇನೆಲ್ಲ ಕೂಡ ಒಂಜಿ ಪಿಕ್ಚರ್ ಇಜ್ಜನ ಯೂಶ್ವಲಿ ನಮ್ಮ ಪಿಕ್ಚರ್ಲೆಡ್ ಬಟ್ರನ ಪಂಡಿ ಸಾತಿಗೆ ಕಲ್ವೆಂದೆ ತೋಜಾವನಿನ ಎಡ್ಡೆಡ್ ತೋಜವನ ಸಿಸ್ಟಮ್ ಕಮ್ಮಿ ನಮ್ಮ ಇಟ ದಟ್ಸ್ ದುಂಬುಡು ದಿಂಚಿನ ನೆಟ್ಟದಾದತ್ತು ನೆಟ್ಟು ಪೂರ ಪಾಸಿಟಿವ್ ತೋಜಾಯಿಟ್ಟು ಕುಡಂಜಿ ಎಂಚಿನ ಮಣ್ಣಾಗ ದಕ್ಷಿಣ ಕನ್ನಡ ಇತ್ತಿನಾತ್ ಬಿಲೀಫು ಈ ಸ್ಟ್ರಾಂಗ್ ಬಿಲೀಫು ಎನ್ನಲೆ ಕೊಡು ಒಲ್ಲಾಯ್ಚಿ ಇತ ದೇವಸ್ಥಾನ ಆಡೋ ದೇವೇರಾವಡು ನಮ್ಮಲ್ಪ ಪರಶುರಾಮ ಶಿಸ್ಟಿಡ್ ಜಾಸ್ತಿ ಅವು ಇತ ನಾಗಾರಾಧನೆ ಆವಡು ನಮ್ಮಲ್ಪ ಜಾಸ್ತಿ ಇತ ಮೂಲ ಈ ಜಾಗಡ್ಲ ಮಸ್ತ್ ನೆಲೆ ಕೊಡು ಮಸ್ತ್ ನಾಗನ ಕುಲ್ಲ ಎಂಕಲ್ನ ಫಸ್ಟ್ ಡೇ ಪೂಜೆ ತಾನೆ ಒಂಜಿ ಎಂಕಲ್ನ ತಪ್ಪುಂದತ್ತು ಒಂಜಿ ಅಚಾತುರ್ಯೋಡು ಒಂಜಿ ಮಿಸ್ಟೇಕ್ ಆತಂದು ಒಂಜಿ ಉಚ್ಚುಲ ನಡುಟು ಹೋದ ಬಣಗ ಈ ಜಾಗಡ್ ಇದು ಐಡ್ದು ಬೊಕ್ಕ ಇನಿ ಮುಟ್ಟ ಆಯ್ಕೆ ಪೂಜೆ ಪುರಸ್ಕಾರ ಪೂರ ಮಲ್ದನೆ ಪೂಜೆ ಮಸ್ತ್ ಮಲ್ದನೆ ಒಂಜಿ ಮೂಲ ತೋಜುಜ ಈ ಜಾಗಡ್ ಇಜ್ಜಿನ ಮಸ್ತ್ ಇತ್ತ ಪಣಗ ಮಾತಾರಲ್ಲ ಬೆಂಗಳೂರು ಓಲಿತ್ತನ ಮತ್ತೆ ಮೂಲ ಬಿಡ್ತೀನಿ ಓಕೆ ಕಾಡು ಬಂದು ಬಿಡ್ತೀನಿ ಇದು ಒಂಜಿ 2 ತಿಂಗಳು ತುಂಬ ಇದನ್ನು ಈ ಜಾಗ ಟೋಟಲ್ ಒಂಜಿ ಕಾಡಾದಿತ್ತು ಟೋಟಲ್ ಈ ಪರ ವೇಸ್ಟ್ ಪಾಡು ಕೊಂಪೆ ಆದಿತ್ತು ಇನ್ನು ಸುರುಕು ಬತ್ತಿ ನಕಲು ಮಸ್ತ್ ಅಂತ ತೂತಾರೆ ಮೇಲೆ ಇತ್ತೆ ಆ ಜಾಗ ಇತ್ತೆ ಒಂದೊಂದು ತೂಂಡ ಗೊತ್ತೇ ಆಪಜಿ ಒಂದು ತೂಂಡ ಇತ್ತೆ ಇಟ್ಸ್ ಅ ರಾಯಲ್ ಪ್ಲೇಸು ಎನ್ನಲೆ ಕೂಡ ಈಗ ದೈವ ಬಲ ಎಡ್ಡೆ ಹಣ್ಣು ಅಂತ
ಐತೊಟ್ಟಿಗೂ ನಾಗಾರಾಧನೆ ಮುಲ್ಲ ನಡತೊಂದುಂಡು ನಮ್ಮ ಊರ್ದಕ್ಕೆ ನಾಗಾರಾಧನೆ ಬಾರಿ ಗೌಜಿಡ್ ಮಲ್ಪಿರು ನಾಗಾರಾಧನೆ ಮಲ್ತ ಬೇತ ಪೂಜೆ ಪೂರ ಮಲ್ಪನ ಪೂಜೆ ಮಲ್ದ ಆಯ್ತು ಮುರಣಿ ದೀಪಾವಳಿಗೆ ಅವಿಂಚಿನ ಐಕದ ಅನ್ಪಿನಿ ಕಂಡೋಗು ಬತ್ತಿ ದೀಪಿನ ಅಲ್ಲ ಕಂಡೋಗು ಬತ್ತಿ ದೀಪಿನ ನೆಕ್ ಕರೆಕ್ ಫುಲ್ ಬತ್ತಿದೀಯ ಒಂದ ಸರ್ ಅಲ್ಪ ಪುಂಚಾಗ್ ಒಂಜಿ ಕಟ್ಟೆ ಪೂರ ಕಟ್ಟದು ನಾಗನ ಆರಾಧನೆ ಮಲ್ಪುನ ಅವು ಆರಾಧನೆ ಮಲ್ತೊಂದು ಅಂತೆ ಅಂಚಪುರ ಮಲ್ತೊಂದು ಬೊಕ್ಕ ಇಡೀ ಇಂದೆತ್ತ ಕರೆತ ಸುತ್ತಮುತ್ತ ಒಂಜಿ 14 ಬೋರ್ವೆಲ್ ಉಂಡಿಗೆ ಮಾತಾ ಬೋರ್ವೆಲ್ 1250 ಅಡಿಡ್ದು ಜಾಸ್ತಿ ಡೇ ನೀರು ತಿಕ್ಕದ ಮೂಲ 240-250 ನೀರು ತಿಕ್ಕದ ಮುನ್ನೂರು ಚಿಲ್ಲರೆ ಮೂಲ ಎಡ್ಡ ನೀರು ತಿಕ್ಕದ ಕೆಲವರಿಗೆ ಕೆಲವು ಮಸ್ತನ ಟ್ರೈ ಮಾಡಿದೇರು ತಿಕ್ಕದು ಎಂಕ್ಲೆಗೆ ಐ ಥಿಂಕ್ ರೆಡ್ ಫಸ್ಟ್ ಪಾಡ್ನೆ ಫಸ್ಟ್ ಇಡದಿ ಆತ ಫಸ್ಟ್ ಪಾಡ್ನೆ ರೆಡ್ ಪಾಡ್ಯ ಫಸ್ಟ್ ದೈಟ್ ಆಯ್ತು ಸೆಕೆಂಡ್ ತಿಕ್ಕಂಡು ಕುಡನಿ ಪಾಡ್ನ ಸುರುದ ಇಟ್ಟದೀಗ ಓಕೆ ಸರ್ ಮ್ಯೂಸಿಕ್ ಕಂಬಳದ ಮ್ಯೂಸಿಕ್ ಮಲ್ಪನೇತ ಬಗ್ಗೆ ಏತು ಖುಷಿ ಒಂದು ಲಾಸ್ಟ್ ಮಿನಿಟ್ ಐಡಿಯಾ ಆತೇನು ಪಣ್ಣಾಗ ಗೊತ್ತಿಜ್ಜಿ ಎಂಕ್ಲು ಮೀಟಿಂಗ್ ಅರೇಂಜ್ ಮಲ್ಪನಾಗ ಆನಿ ದಾದಾ ಅಂದಿತ್ತೇನೆ ಓಕೆ ಎಂಕಲ್ ದಾದಾ ಪಾತೇನ ಆನಿ ಸಡನ್ ಡಿಸೈಡ್ ಓಕೆ ಎಂಕಲ್ ದಾದಾ ಅಂತೀನಿ ಅನ್ನಾಗ ಥೀಮ್ ಸಾಂಗ್ ಒಂಜಿ ಮಲ್ಪೋಡಿತ್ತೇನೆ ಒಂದು ದುಂಬುಡು ದಿಂಚಿ ಪಾತೇರು ಅಂತೇರಿ ಯಾನ ಯಾನೇ ಪಂತಿನ ರಡ್ಡು ಮೂಜಿ ಕಂಬಳ ಸಾಂಗ್ ಇತ್ತೇನೆ ಬೇತಕ್ಲಿಗೆ ಪಂತಿನ ತುಳುತ ಒಂಜಿ ತುಳು ಕನ್ನಡದ ನಾನು ಅವೇನೇ ಪಾಡ್ಗ ಥೀಮು ಅಕ್ಕಳ ಪಾಂಡದ ಮ್ಯೂಸಿಕ್ ಡೈರೆಕ್ಟರ್ ಅಕ್ಕಳ ಪಾಂಡದ ಪಾಡ್ಗ ಒಂದು 4 ದಿನ ಒಪ್ಪನಾಗ ಡಿಸೈಡ್ ಓಕೆ ಮಲ್ಪುಗ ಅಂದ ಅವು ಆತಿನಿ 45 ನಿಮಿಷಡು ಮನೋಹರ್ ಲೈನ್ ಇತ್ತು ವಿ ಮನೋಹರ್ ನಾನು ಲೈನ್ ಹಿಡಿದಿತ್ತು ಒಂದು ಪಾತೇರೊಂದೆ ಆರು ಫೋನ್ ಹಿಡಿತೀರಿ ಏನು ಸ್ಟುಡಿಯೋ ಸ್ಟುಡಿಯೋಡು ಕಂಪೋಸ್ ಮಾಡ್ತದೆ ಏನಲ್ಲಿ 45 ನಿಮಿಷ ಲೈನ್ಲ ಆತಂದು ಟ್ಯೂನ್ಲ ಆತಂದು ಒಂದು ರೆಕಾರ್ಡ್ 45 ಮಿನಿಟ್ಸ್ ಸರ್ ನೆಲ್ಲ ಕೊಡು ಒಂಜಿ ಒನ್ ಫೋನ್ ಕಾಲ್ ವಿದೌಟ್ ಕಟ್ ಓಕೆ ಇಂದೆತ್ತ ಪಿರೋಡ್ ರೆಡಿ ಜನ ಇಪ್ಪು ರೆಡಿ ಜನ ಇಜ್ಜಿ ಐಡದ ಬೊಕ್ಕ ನಾನು ಪೂರ ಮುಗಿತಿ ಬೊಕ್ಕ ಹಿಂಗೆ ರೆಕಾರ್ಡ್ ಮಲ್ಪರೆ ಟೈಮ್ ಇತ್ತಜಿ ಸೊ ಅರೇಂಜ್ಮೆಂಟ್ ಒಂದು ಪ್ರೋಗ್ರಾಮಿಂಗ್ ಬೊಕ್ಕ ಲೈವ್ ರೆಕಾರ್ಡಿಂಗ್ ಮಣಿಕಾಂತ್ ಮಲ್ತೀನಿ ಮಣಿಕಾಂತ್ ಕದ್ರಿ ಓಕೆ ಸೊ ಪೂರ ಉಡ್ದ ಕೊಲ್ ಸೇರ್ದು ಕಂಬಳ ಸಾಂಗ್ ಮಾಡ್ತೀನಿ ಪೂರ ಉಡ್ದ ఒక ಎಡ್ತೂರು ರಾಜೀವ್ ಶೆಟ್ಟಿ ಒಂದು ಮಲ್ತೇರು ಅವು ಅನೌನ್ಸ್ಮೆಂಟ್ ఒక ರೆಡ್ ಕುಡ್ಲಾಡ್ದೆ ನಮ್ಮ ವಾದ್ಯ ಬೊಕ್ಕ ಟ್ರಂಪೆಟ್ ಕುಡ್ಲಾದ ಸ್ಟುಡಿಯೋ ರೆಕಾರ್ಡ್ ಮಾಡ್ತೀನಿ ಸೊ ಟೋಟಲ್ ಊರ್ದ ಪ್ರೊಡಕ್ಷನ್ ಇತ್ತೆ ನಮ್ಮ ಮುಲ್ಪ ಫುಲ್ ಒಂಜಿ ಊರ್ದ ಸಂಸ್ಕೃತಿನ ಅನಾವರಣ ಮಲ್ತೊಂದುಲ್ಲ ಐತೊಟ್ಟಿಗೂ ಎಂಕಲ್ ಮಲ್ತಿದ್ದ ಸುದ್ದಿ ಕಾಮೆಂಟ್ರಿ ಕನ್ನಡ ಬರ್ಪುಡು ಕಂಬಳದ ಅಂದು ಪನ್ನಾಗ ನಂಗೆ ತುಳುಟು ಕೇಂದ ಒಂಜಿ ಇನಿ ಕನ್ನಡ ಇಡೀ ಕರ್ನಾಟಕಕ್ಕೆ ಪರಿಚಯ ಮಲ್ಪೊಂದು ಕಾಮೆಂಟ್ರಿ ಇದ್ದ ಬಗ್ಗೆ ಇತ್ತ ಕೆಲವರು ಬಂದ್ಪರು ಇಜ್ಜಿ ತುಳುಟು ಆವೋಡು ಇತ್ತ ಎಂಕಲ್ ಬೆಂಗಳೂರಿಗೆ ಬಂದಾಗ ಮುಲ್ತ ಜನಕ್ಕಲಿಗೂ ಅರ್ಥ ಆಪುಜಿತೆ ಕುಡ್ಲದಕ್ಲೆ ಮಾತ್ರ ಅರ್ಥ ಆಡುವಿನ ಪಿದಯದಕ್ಲೆಗೆ ಅರ್ಥ ಆಪುಜಿ ಇತ್ತೆ ಕಾಂತಾರ ಪಿಕ್ಚರ್ ಕನ್ನಡೋಡು ಬತ್ತಿನ ಇಟ್ಟು ಈತ ಜನಕ್ಕೆ ಅರ್ಥ ಅಂಡಾಡೆ ಹಿಂದಿಡು ಪೋಯಿನೇ ಆತ ಜನಕ್ಕೆ ನಮ್ಮ ಸಂಸ್ಕೃತಿದ ಬಗ್ಗೆ ಅರ್ಥ ಆಪುನಿ ಸೊ ಮೂಲು ಪಿದಯದ ಜನಕ್ಕಲೆಗೆ ನಮ್ಮ ತುಳುಟು ಪಾತ್ರದ ಅರ್ಥ ಆಪುನು ಸೊ ಮುಲ್ತ ಬಂದಾಗ ಬೆಂಗಳೂರು ಡೈನೇಟ್ ಇದು ಊರುಡಾಂಡಾಗ ಡೆಫಿನೆಟ್ ತುಳುಟು ಆವಡು ಬೆಂಗಳೂರು ಡೈನೇಟ್ ಕಮೆಂಟ್ರಿ ಕನ್ನಡೋಡು ಆವಡು ಪಣ್ಣಕ್ಕೆ ಮುಲ್ತ ಜನಕ್ಕಲ್ಲಿ ಬರ್ತೀನಿ ಮೇಜರ್ ಮುಲ್ತ ಜನಕ್ಕೆ ಅರ್ಥ ಪಿಲ್ಲಕ ಆವಡು ಈ ಜನಕ್ಕಲಿಗೆ ಫಾರಿನ್ ಲ್ಯಾಂಗ್ವೇಜ್ ಇದ್ದಿಲ್ಲಕ ಹಾಕೊಂಡು ಓಕೆ ಬೆಂಗಳೂರು ಜನತೆಗೆ ಮಾತಾಡೋದಾದ್ರೆ ಅದು ಈ ಕರ್ನಾಟಕ ಜನತೆ ಮಾತಾಡೋದಾದ್ರೆ ಕಂಬಳದಲ್ಲಿ ಕನ್ನಡಿಗರಿಗೆ ಏನೆಲ್ಲ ಇರುತ್ತೆ ಅಂತ ಒಂದು ಕನ್ನಡದಲ್ಲಿ ಸರ್ ಕಂಬಳ ಅದು ನಮ್ಮ ಒಂದು ಕ್ರೀಡೆ ಒಂದು ಜನಪದ ಒಂದು ಸಂಸ್ಕೃತಿ ತಲತಲಾಂತರಿಂದ ನಡೆದಿರೋದಂದರೆ ಅದು ಆಯಸ ಆದಾಗ ಅದು ಆ್ಯಕ್ಚುಲಿ ಒಂದು ಗ್ಯಾಪ್ ಇದೆ ಒಂದು ಬೆಳೆ ಮುಗಿದ ನಂತರ ಇನ್ನೊಂದು ಬೆಳೆ ಮಧ್ಯ ಬರೋ ಟೈಮಲ್ಲಿ ಈ ಕಂಬಳ ಅಂತ ಮಾಡ್ತಾರೆ ಇದು ಒಂದು ಜನ ಎಲ್ಲ ಸೇರೋದು ಅಂತ ಅನಿಸುತ್ತೆ ಇನ್ನೊಂದು ಏನಂದರೆ ಊರಲ್ಲಿ ಒಂದು ಹೆಲ್ದಿ ಕಾಂಪಿಟಿಷನ್ ಅದರಲ್ಲಿ ಸ್ವಲ್ಪ ಈಗೋನೂ ಇರುತ್ತೆ ಒಂದು ಕಾಂಪಿಟಿಷನ್ ಯಾರ ಕೋಣ ಬಲಿಷ್ಠವಾಗಿರುತ್ತೆ ಯಾವುದು ಜಾಸ್ತಿ ಸ್ಪೀಡ್ ಯಾರ್ದು ಕೋಣ ಅಥವಾ ಕೆಸರು ಯಾವುದು ಜಾಸ್ತಿ ಏರಿಸ್ತಾರೆ ಈ ಬಗ್ಗೆ ಒಂದು ಕಾಂಪಿಟಿಷನ್ ಇರುತ್ತೆ ಅಂದರೆ ಒಂದು ಊರಿನ ಪ್ರೆಸ್ಟೀಜ್ ಅಂತ ಇರುತ್ತೆ ಇದೆಲ್ಲ ಬಿಟ್ಟು ಬೆಂಗಳೂರಲ್ಲಿ ಆಗೋದು ಇದು ಬೇರೆ ಊರಿಗೆ ಒಂದು ಶೋಕೇಸ್ ಮಾಡೋಕ್ಕೆ ನಮ್ಮ ಟ್ಯಾಲೆಂಟ್ ನೋಡೋಣ ಯಾಕೆಂದರೆ ಒಂದು ಹೇಳ್ತಾರೆ ಜಗತ್ತಲ್ಲಿ ಅತಿ ದೊಡ್ಡ ಪ್ರಾಣಿ ಅಂದರೆ ಕೋಣ ಏನು ನಮ್ಮಲ್ಲೇ ಹೇಳ್ತಾರೆ ಏನು ಓದೋಕ್ಕೆ ಅಥವಾ ಓದೋದಲ್ಲಿ ಅಥವಾ ಅದು ಸ್ಲೋ ಆದರೆ ಕರೆಯೋದೇ ಕೋಣ ಅಂತ ಸೊ ಅಂಥ ಕೋಣಗಳನ್ನು ಸ್ಪೀಡ್ ಮಾಡೋದು ವಿದ್ಯೆ ಐ ಥಿಂಕ್ ಕರಾವಳಿಯರಿಗೆ ಗೊತ್ತಿರುತ್ತೆ ಸೊ ಅದನ್ನು ನಾವು ಇಲ್ಲಿ ಬಂದು ತೋರಿಸ್ತೀವಿ ಒಂದದು ಆಮೇಲೆ ಇದು ಒಂದು ಜನಪದ ಟೋಟಲ್ ಹಬ್ಬ ಇದೊಂದು ಬೇರೆಯೇ ವಾತಾವರಣಕ್ಕೆ ತಗೊಂಡೋಗಿ ಕಂಪ್ಲೀಟ್ ಊರಿನ ವಾತಾವರಣ ಹೇಳಬೇಕಂದ್ರೆ ತುಂಬ ಮಕ್ಕಳು ಈ ಸಂಸ್ಕೃತಿ ಅಥವಾ ಈಗ ಇಲ್ಲಿ ಮಡಿಕೆ ಮಾಡೋದು ಬುಟ್ಟಿ ಮಾಡೋದು ಇದೆಲ್ಲ
ಡೆಮಾನ್ಸ್ಟ್ರೇಷನ್ಸ್ ಇರುತ್ತೆ. ಇದು ಚಿಕ್ಕ ಮಕ್ಕಳು ನೋಡಿರೋದೇ ಇಲ್ಲ, ಲೈಫಲ್ಲಿ ನೋಡಿರಲ್ಲ. ಸೊ ಮಕ್ಕಳನ್ನು ಅಥವಾ ಅವ್ರದ್ದು ನೆಕ್ಸ್ಟ್ ಜನ್ರೇಷನ್ ಕರ್ಕೊಂಡು ಬಂದರೆ ಇದೊಂದು ನನ್ನ ಲೆಕ್ಕದಲ್ಲಿ ಒಂದು ಕಲಿಯುವಿಕೆ ಅಥವಾ ಒಂದು ಸ್ಕೂಲ್ ಥರ ಅನಿಸುತ್ತೆ ಒಂದಷ್ಟು ಕಲಿಯೋಕ್ಕೆ. ಆಮೇಲೆ ಡೆಫಿನೆಟಾಗಿ ಹೋಲ್ಸ್ 100%, ಬಿಕಾಸ್ ನಾನು ಒಂದಷ್ಟು ಎಲ್ಲ ಫ್ರೆಂಡ್ಸ್ ಇರೋದ್ರಿಂದ 100% ಎಂಟರ್ಟೈನ್ಮೆಂಟ್ ಫುಲ್ ಆಗಿರುತ್ತೆ. ಫುಲ್ ಎಂಟರ್ಟೈನ್ಮೆಂಟ್ ಇರುತ್ತೆ. ಓಕೆ, ಎಲ್ಲರೂ ಕೂಡ ಬರಬೇಕು. ಯಕ್ಷಗಾನ ಇದೆ, ಹುಲಿವೇಷ ಇದೆ, ಎಲ್ಲ ಏನು ಬೇಕು ಅಂತ ಅನಿಸುತ್ತಾ ಎಲ್ಲ ಇದೆ. ಫುಡ್ಡಿನ ವಿಚಾರದಲ್ಲೂ ಕೂಡ ಫುಡ್ಡನ್ನು ಎಲ್ಲ ಪ್ಯಾಟರ್ನ್ ಅಲ್ಲಿ 100 ಫುಡ್ ಸ್ಟಾಲ್, 100 ಬೇರೆ ಬೇರೆ ವೆರೈಟಿ ಫುಡ್ ಸ್ಟಾಲ್ಸ್ಗಳಿದ್ದಾವೆ. ಸೊ ಬೇರೆ ಬೇರೆ ಪ್ಯಾಟರ್ನ್, ನಿಮಗೆ ಬರೀ ಮಂಗಳೂರು ಅಂತ ಇಟ್ಟಿಲ್ಲ, ಬೇರೆ ಬೇರೆ ಈಗ ಇಲ್ಲಿದ್ದು ಸ್ಪೆಷಲ್ ಬಿರಿಯಾನೀಸ್ ಎಲ್ಲ ಇರುತ್ತೆ, ಒಂದೊಂದು ಎಲ್ಲ ಕಡೆದು ಎಲ್ಲ ಐಟಮ್ಸ್ ಇರುತ್ತೆ. ಓಕೆ, ನಾವೀಗ ಬೆಂಗಳೂರಲ್ಲಿ ತುಂಬ ಜನ ಮಾತಾಡಿದಾಗ ಕೆಲವ್ರದ್ದು ಪ್ರಶ್ನೆ ಏನು ಅಂತಂದರೆ, ಆ ಹುಸೇನ್ ಬೋಲ್ಟು, ಕಂಬಳದ ಹುಸೇನ್ ಬೋಲ್ಟ್ ಅವರು ಬರ್ತಾರಾ, ಕಂಬಳದ ರಾಕೆಟ್ ಮೋಡೆ ಅಂತ ಇಂಥದ್ದು ಕೋಣೆಗಳೆಲ್ಲ ಬರ್ತಾವಂತ, ನಿಮಗೆ ಅಂಥ ಕ್ವಶನ್ಗಳು ಬಂದವು? ಇಲ್ಲ, ಎಲ್ಲ ಬರ್ತಾ ಇದ್ದಾರೆ. ಈಗ ಓಟದಲ್ಲಿ ಸ್ಟಾರ್ಸ್ ಅಂತ ಇರುತ್ತೆ, ಪಬ್ಲಿಸಿಟಿ ಯಾರಿಗೆ ಜಾಸ್ತಿ ಆಗುತ್ತಾ ಅವರಿಗೆ ಹೆಸರು ಜಾಸ್ತಿ ಬರುತ್ತೆ. ಬಟ್ ಐ ಥಿಂಕ್ ದ ಸ್ಪೀಡು, ಇಂಟರ್ನ್ಯಾಷನಲ್ ಸ್ಪೀಡ್ ಅಷ್ಟೇ ಹತ್ತಿರ. ನಾನು ಹೇಳೋದು ಒಲಿಂಪಿಕ್ ಸ್ಪೀಡ್ ಎಷ್ಟು ಜನ ಇರ್ತಾರೆ, ಮೈಟ್ ಬಿ 1 or 2 seconds ಇಲ್ಲೂ ಇರ್ತಾರೆ, ಇಲ್ಲ ಅಂತ ಅಲ್ಲ, ಹತ್ತಿರ. ಆ ಸ್ಪೀಡಲ್ಲಿ ಕೋಣದ ಜೊತೆ ಓಡೋದು ಕಷ್ಟ. ಕೆಲವೊಮ್ಮೆ ಅದು ಹೇಳ್ತೇವೆ, ನಾವೇ ಹೇಳ್ತೀವಿ ಕೋಣ ಎಳ್ಕೊಂಡು ಹೋಗುತ್ತೆ, ಇವರು ಓಡಿಸೋದು ಗೊತ್ತಾಗಲ್ಲ. ಬಟ್ ಕೋಣದ ಜೊತೆ ಆ ಕೆಸರಲ್ಲಿ, ಏಕೆಂದರೆ ವಿದೌಟ್ ಶೂಸು, ವಿದೌಟ್ ಎನಿ ಟೆಕ್ನಿಕ್ಯಾಲಿಟೀಸ್, ಆ ಹಳೆ ಸಿಸ್ಟಮಲ್ಲಿ ಆ ಸ್ಪೀಡಲ್ಲಿ ಓಡೋದು ಮನುಷ್ಯ ಮಾಡೋ ಕೆಲಸ ಅಲ್ಲ ಅದು. ಬಟ್ ಇವರು ಎಲ್ಲ ಪ್ರಾಕ್ಟೀಸಿಂದ ಮಾಡ್ತಾ ಇದ್ದಾರೆ. ಓಕೆ, ನಮ್ಮ ಜೊತೆಗೆ ಮಾತನಾಡಿದ್ದಕ್ಕೆ ಧನ್ಯವಾದ ಸರ್. ಇಷ್ಟು ಕಂಬಳವನ್ನು ಎಲ್ಲರೂ ಕೂಡ ವೀಕ್ಷಣೆ ಮಾಡಬೇಕು. ಬೆಂಗಳೂರಿನ ಕಂಬಳದಲ್ಲಿ ಗುರುಕಿರಣ್ ಸರ್ ಸಿಗ್ತಾರೆ. ಅವರು ವಿಶೇಷವಾದಂಥ ಕಾರ್ಯಕ್ರಮಗಳನ್ನು ಆಯೋಜನೆ ಮಾಡಿದ್ದಾರೆ. ನಿಮಗೆ ಸಂಪೂರ್ಣವಾಗಿ 100% ಎಂಟರ್ಟೈನ್ಮೆಂಟ್ ಇರುತ್ತೆ. ಅದರ ಜೊತೆಗೆ ಕಂಬಳದ ಒಂದು ಪರಿಚಯ ಆಗುತ್ತೆ, ಇಡೀ ಕರಾವಳಿಯ ಸಂಸ್ಕೃತಿಯ ಅನಾವರಣ ಆಗುತ್ತೆ, ಮತ್ತು ಕರಾವಳಿಯ ತಿಂಡಿ ತಿನಿಸುಗಳನ್ನು ತಿನ್ಬೋದು. ಕರಾವಳಿ ಮಾತ್ರ ಅಲ್ಲ, ದೂರದ ಇಡೀ ಕರ್ನಾಟಕದ ತಿಂಡಿ ತಿನಿಸುಗಳು ಕೂಡ ಇದ್ದಾವೆ. ಅದರ ಜೊತೆಗೆ ಬೇರೆ ರಾಜ್ಯದವರು ಬಂದು ಕೂಡ ಪ್ರತಿಭಾ ಪ್ರದರ್ಶನವನ್ನು ಕೂಡ ಮಾಡಲಿಕ್ಕಿದ್ದಾರೆ. ಅದರಿಂದ ತುಳುನಾಡಿನವರು, ಕರಾವಳಿಯವರು, ಇಡೀ ಕರ್ನಾಟಕದವರು ಮತ್ತು ಬೇರೆ ರಾಜ್ಯದವರು ಎಲ್ಲರೂ ಕೂಡ ಬಂದು ಕಂಬಳವನ್ನು ನೋಡಿ ಅಂತ ಹೇಳ್ತಾ ನಮ್ಮ ಜೊತೆಗೆ ಮಾತನಾಡಿದ್ದಕ್ಕೆ ಧನ್ಯವಾದ ಸರ್. ಥ್ಯಾಂಕ್ ಯು. ಪಂಚೇಶ್ ಚಾರ್ಮಾಡಿ ಜೊತೆಗೆ ದಾಮೋದರ ದೊಂಡಲೆ, ಸುದ್ದಿ ನ್ಯೂಸ್, ಬೆಂಗಳೂರು. ಸುದ್ದಿ ಚಾನಲ್, ಕ್ಷಣ ಕ್ಷಣದ ಸುದ್ದಿಗಾಗಿ.